ಹಲೋ ಬಟ್ ಫ್ಯಾಮಿಲಿ ಗೈಸ್ ಗುಡ್ ಆಫ್ಟರ್ನೂನ್ ಮಾತಿರಗ್ಲ ಇಂಥ ಟೈಟಲ್ ತುದು ಗೊತ್ತಾದಿಪ್ಪು ಇನ್ನು ಒಂಚೂರು ಹಾಸ್ಪಿಟಲ್ಗೆ ಬೋಂದಿಲ್ಲ ಸೊ ಎಂಕಲ್ ಅಂತ ಕನ್ಫ್ಯೂಷನ್ ಉಂಡು ದಾದಂದು ಗೊತ್ತುಜ್ಜಿ ಸರಿ ಇತ್ತ ಸಾನ್ವಿನ ಫಸ್ಟಿಗೆ ಸ್ಕೂಲ್ ಬಿಡ್ದು ಬೊಕ್ಕ ಪೋಯಿ ಸೊ ರೆಡಿ ಆತಿರ್ತದೆ 2 ಜನಲ್ಲ ಕುಡದಾಯ ಉಂತಾಯಿನಿ ಗಾಡಿನ ದಯ ಉಂತಾಯಿನಿ ಕನ್ನಡಕ್ಕ ಬಾ ಮಗಲ್ಲೊಂಜಿ ಕನ್ನಡಕ್ಕ ಸರಿ ಗೈಸ್ ಪೋಯಿತ್ತೆ ಫಸ್ಟಿಗೆ ಸಾನ್ವಿನ ಸ್ಕೂಲ್ ಬಿಡ್ಕ ಅಂತ ಬೊಕ್ಕ ಪೋಯಿ ತೂಕ ಪನ್ಪೆನಿಕ್ಲೆಗ ಆನ್ ದ ವೇ ಎಂಗಲ್ನ ಹೀರೋಯಿನ್ ಬತ್ತಿ ಆಗ್ತದೆ ಪೈ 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 ಒಂತಲೇ ಪಪ್ಪ ನಟ್ಟು ಎದುರಂತಲೇ ನಿಶಾ ಕಾಪುಣ್ ಗಜನ್ ರೀಚ್ ಆಯ ಹಾಸ್ಪಿಟಲ್ಗೆ ಕಾನ್ಸರ್ಟ್ ಹಾಸ್ಪಿಟಲ್ ಕೆನಿಗೊಳ್ಳಿ ಎನ್ನ ಡೆಲಿವರಿ ಆತಿನ ಮೂಲೆ ಸೊ ಅಂಚ ಅದು ಹೆಂಗ್ ಎನ್ನ ಡೆಲಿವರಿ ಮಲ್ದಿನ ಸಿಸ್ಟರ್ನೇ ಅನ್ನ ಮುಲ್ಲು ಕನ್ಸಲ್ಟ್ ಆಯ್ರ ಬೈದೆ ತುಲೆ ಆಯ್ತು ರಿಸೆಪ್ಷನ್ ಡುಲ್ಲ ಕಾತೊಂದುಲ್ಲ ಬೇತ ಪೇಷಂಟ್ನ ಕುಲಿತೇನೆ ಅಂಚ ಅದು ಒಂತ ವಿಡಿಯೋ ಮಂತೆ ಸೊ ಇತ್ತಾನ ಟೆಸ್ಟ್ ಪುರ ಅದು ಮೇರನ್ನ ಕ್ಲೋಸೆಸ್ಟ್ ಫ್ರೆಂಡ್ ಸಿಸ್ಟರ್ ಹೆಂಗಲ್ಲ ಪ್ರತಿಯೊಂಜಿ ಡಾಕ್ಟರನ್ನ ಮೀಟ್ ಆಯಿ ನಿರ್ದಿಂಚಿ ಮಾತ್ರ ದೇತ ನಡೆ ಮುಟ್ಟಲ್ಲ ಅರ್ಬತ್ತೇರು ಸೊ ಮಸ್ತ್ ಖುಷಿ ಆಪುಂಡು ಬೇಜನ್ನ ಒಂಜಿ ಡೌಟ್ ಇತ್ತಂಡು ನಾರು ಫುಲ್ಲು ಕ್ಲಾರಿಫೈ ಮನ್ಪಾಯರಂಟ ಮಸ್ತ್ ಹೆಲ್ಪ್ ಮಲ್ಪೇರು ಸೊ ನಿಕ್ಲೆಗೆ ಹೌದು ಅದು ಸಮಸ್ಯೆ ಅಂತ ಮಂತ ಕೆಲವರಿಗೆ ಗೊತ್ತಿದ್ದತ್ತೆ ಎಲ್ಲಂಚಿನ ಕೆಲವರು ಎಕ್ಸ್ಪೀರಿಯನ್ಸ್ ಇತ್ತು ಜೊತೆ ಎಂಕ್ಲನ್ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಸ್ವಲ್ಪ ಕ್ಲಾರಿಫೈ ಮಾಡ್ತೀರಲ್ಲ ಆಯ್ಕಲಾಂಡ್ ಸೊ ಮಸ್ತ್ ಹೆಲ್ಪ್ನ ಮಲ್ತೀರಿ ನೀವು ಇನ್ನೊಂಜಿ ಕ್ಲೋಸೆಸ್ಟ್ ಸಿಸ್ಟರ್ ನೀವು ಸರಿ ಸಿಸ್ಟರ್ ಥ್ಯಾಂಕ್ ಯು ಗೈಸ್ ಯಾನು ದಾಯ ಹಾಸ್ಪಿಟಲ್ ಹೋದಿತ್ತೆ ಪಂಡೆ ಯಾನೊಂದೇನು 2 ದಿನ ಬೊಕ್ಕ ಮಲ್ತೊಂದಿಲ್ಲ ಈ ವಿಡಿಯೋನು ದಪಂಡೆ ಇಂಕ ಬೇನೆಡು ಆತಜಿ ಅನ್ ಮಲ್ದಿಜಿ ಆ ದಿನ ವಿಡಿಯೋನೇ ಮಂದಿಜಿ ಪೋಯೆ ಬತ್ತೆ ಚೂರು ರೆಸ್ಟ್ ಮಂತೆ ಆತಿ ಬೊಕ್ಕ ಸಾನ್ವಿನ ಪಿರಾವಡೆ ಆಂಡ್ ಅದಕ್ಕೋಸ್ಕರ ಎನ್ನ ಪೇನ್ ಎಂಕ್ ಕಮ್ಮಿ ಆಯ್ ಬೊಕ್ಕ ಯಾನ್ ಮೂಲು ವಿಡಿಯೋ ಮಲ್ತೊಂದಿಲ್ಲ ಸಿಸ್ಟರ್ ಡೆಲವರ ಪಾತೇರಿಯೆ ಅಂಡ್ ನಿಕ್ಲಿ ಟಾಪಿಕ್ ದಾದನ್ ಪಂತಿಚಿತ್ತೆ ಪನ್ಪೆ ಅಂದಾದಂದು ಬ್ರೆಸ್ಟ್ ಮಿಲ್ಕ್ ಸ್ಟಾಪ್ ಮಲ್ತಿ ಬೊಕ್ಕ ಕೆಲವು ಪೂರ ಬೊಕ್ಕ ಪ್ರಾಬ್ಲಮ್ ಲಕ್ವ ಬಟ್ ಮಸ್ತ್ ಮಲ್ಲ ಪ್ರಾಬ್ಲಮ್ ಉಂದತ್ತು ಎಂಕ್ ಎಕ್ಸ್ಪೀರಿಯನ್ಸ್ ಇತ್ತಜಿ ಬಟ್ ಇತ್ತೆ ರೀಸೆಂಟ್ ಒಂಜಿ 1 ವೀಕ್ ದಿಂಜಿ ಒಂತೆ ಅದನ್ನ ಬ್ರೆಸ್ಟ್ ಬೇನ್ ಆಪಿನಿ ಬೊಕ್ಕ ಬ್ರೆಸ್ಟ್ ಬೇನ್ ಆಯ್ ಬೊಕ್ಕ ಏನ ಒಂಜಿ ಕ್ಯೂರಿಯಾಸಿಟಿ ಒಂತೆ ಪ್ರೆಸ್ ಮಲ್ತೆ ಸೊ ಪ್ರೆಸ್ ಮಂತ್ನಾಗ ಮಿಲ್ಕ್ ಮಿನಿ ಬರ್ಪುಂಡ ಹತ್ತು ಕಲ್ಲು ಕಟ್ಟು ನಾರ್ಮಲ್ ನಿಕ್ಲೆ ಗೊತ್ತಿಪ್ಪು ಫೀಡ್ ಮನ್ನಕ್ಲೆ ಗೊತ್ತಿಪ್ಪು ಎದೈಟ್ ಪೇರು ಕಲ್ಲು ಕಟ್ಟಂಡ ನಾರ್ಮಲ್ ಅದು ಬೇನೆ ಪೂರ ಲಕ್ಕುಂಡು ಅಂದತೆ ಬಟ್ ಯಾನ್ ಸ್ಟಾಪ್ ಮಲ್ತದು ಆಜಿ 7 ತಿಂಗಳು ಮಿತ್ತೆ ಆಂಡ್ ಬಟ್ ಎಂಕಿ ಈ ಲಾಸ್ಟ್ 1 ವೀಕ್ ಬ್ರೆಸ್ಟ್ ಪೂರ ಜಾಸ್ತಿ ಅದು ಕಲ್ಲು ಕಟ್ಟಿಲಕ್ಕ ಆಂಡ್ ಬ್ರೆಸ್ಟ್ ಬೇನೆ ಆಂಡ್ ಸೊ ಯಾನ್ ಅವೇ ಕ್ಯೂರಿಯಾಸಿಟಿ ಅಂತ ಪ್ರೆಸ್ ಮನ್ಸ್ನಾಗ ಮತ್ತೆ ಲಿಕ್ವಿಡ್ ಲಕ್ಕ ಬತ್ತನ್ ಪಂಡ ಒಂಥರ ಈ ಮರತ್ತ ಎಣ್ಣೆಲ್ ಬರು ಎಣ್ಣೆ ನಿಚೆ ಮುಟ್ಟುನಾಗ ಎಂಚ ತುಲಿ ಅಂಟಿಪ್ಪುಂಡು ಪಕ್ಕ ಕಲರ್ಲ ಸೇಮ್ ಅಂಚನೆ ಮರತ ಎಣ್ಣೆದಲ್ಲ ಕಲರ್ ಪಂಡ ಎಲ್ಲೋ ವೈಟ್ ಮಿಕ್ಸ್ ಆಯ್ಲಕ್ಕ ಸೊ ಅಂಚೆ ಇತ್ತಂಡು ಬಟ್ ರೆಡ್ ಬ್ರೆಸ್ಟೆಡ್ಲ ಇತ್ತನು ಅಂಚದ ಎಂಕ್ ನಮ್ಮಡಲ ಕೇಂಡೆ ಮಾಮಿಡಲ ಕೇಂಡೆ ಬಟ್ ಅಕ್ಲೆಗ್ ಅಂಚಿನ ಎಕ್ಸ್ಪೀರಿಯನ್ಸ್ ಅಮ್ಮಗ್ ಆದಿತ್ತನ್ಗೆ ಬಟ್ ಆರ್ ಪಂಡೇರು ಇತ್ತದ ಪುರ ಓಲ ನಂಬರ್ ಆಪುಜಿ ನಮಕ್ ಈರು ಪೋದು ಟೆಸ್ಟ್ ಮನ್ಪ್ಲೆ ಅಂದೆ ಪನೀರ್ ಸೊ ಏನ ಮಾಮಿಲ ಅಂಚನೆ ಪಂಡೇರು ಟೆಸ್ಟ್ ಮನ್ಪ್ಲೆ ತಾದ ಪ್ರಾಬ್ಲಮ್ ಉಂಡು ಐಕ್ಯಾನ್ ಈತ ಪಾತೆರ್ನ ಸಿಸ್ಟರ್ಡ ಕನ್ಸಲ್ಟ್ ಆಯಾನ ಅಂಚ ಎಂಕ್ ಡೆಲಿವರಿ ಮಲ್ದಿನ ಡಾಕ್ಟರ್ ಎಂಕ್ ತಿಕ್ಕೇರ್ ಕಾನ್ಸೆಪ್ಟ್ ಜೀವಿತ ಡಾಕ್ಟರ್ ಎಂಕ್ ತಿಕ್ಕೇರ್ ಸೊ ಖುಷಿ ಆಂಡ್ ಅಕಲ್ ಮತ್ತೆ ಪೊರ್ಲುಡು ಪಾತೇರಿಯರು ಪಂಡೇರು ಕೋಡ್ ಡೆಲಿವರಿ ಅತ್ತಿಲಕ್ಕಿತ್ತನ ಸಾನ್ವಿಗೆ 3 ವರ್ಷ ಆಂಡತ ಕಂಪ್ಲೀಟ್ ಆಂಡತ ಪಂದೆ ಸೊ ಎಂಚ ಮಲ್ಲ ಬಿರನ್ ಗೊತ್ತಾಪಜಿನ ಮಸ್ತ್ ಪಾತೇರಿಯರು ಮಾತ ಸಿಸ್ಟರ್ನ ಕುಲ್ಲ ತಿಕ್ಕಿಯರು ಫ್ರೆಂಡ್ಲಿ ಆದ ಪಾತೇರಿಯರು ಎನ್ನ ಪ್ರಾಬ್ಲಮ್ಗೆ ಸೊಲ್ಯೂಷನ್ಲ ಕೊರಿಯರ್ ಸೊ ಹಿಂಚ ಪೂರ ಆಪುಂಡು ಒಂದಕ್ಕೆ ಪೋಡೊಂದು ಇಜ್ಜಿನಿಕುಲು ಬಟ್ ಒಂಜಿ ಬ್ರೆಸ್ಟೆಡ್ ಆದಿತ್ತನ್ನ ಒಂತೆ ಪ್ರಾಬ್ಲಮ್ ಒಂದೆ ಬಟ್ 2 ಬ್ರೆಸ್ಟೆಡ್ ಆಯ್ನ ಹಿಡ್ದು ಅವರ ಸಿಸ್ಟರ್ಲ ಫಸ್ಟ್ ಕೇನ್ ನೆಕ್ಕೊಂಡೇರು 2 ಬ್ರೆಸ್ಟೆಡ್ಲ ಉಂಡತ್ತೇನು 2 ಬ್ರೆಸ್ಟೆಡ್ ಇತ್ತಿನ ಹಿಡ್ದು ಪ್ರಾಬ್ಲಮ್ ಆತ ಇಜ್ಜಿ ಸೊ ದಾದ ಮಂತೆ ಪಂಡೆ ನಾನು ಡಾಕ್ಟರನ್ನು ಕನ್ಸಲ್ಟ್ ಆಯ ಸೊ ಡಾಕ್ಟರ್ಲ ಆ ಜಾಗನ ಪ್ರೆಸ್ ಮಂತ್ ತೂಯೇರು ಬತ್ತಂಡು ಅಂಚೆನೆ ಎಣ್ಣೆದಲ್ಲಕ ಬತ್ತಂಡು ಬಟ್ ಕಲರ್ ಓಕೆ ಅಂತ ಪಂಡೇರು ಸೊ ಒಂಜ ಮಿಲ್ಕ್ ಬರ್ಪುಂಡು ಕೆಲವರಿಗೆ ಬೇತೆ ಟೈಪ್ ಬರ್ಪುಂಡು ಬ್ಲಡ್ ಬರ್ಪುಂಡು ಸೊ ಕೆಲವರಿಗೆ ಗ್ರೀನಿಶ್ ಪೋಪುಂಡು ಸೊ ಕೆಲವು ಟೈಪ್ಸ್ ದ ಕಲರ್ಸ್ ಪೂರ ಬರ್ಪುಂಡ್ಗೆ ಬಟ್ ಅವು ನಾರ್ಮಲ್ಗೆ 2 ಬ್ರೆಸ್ಟೆಡ್ ಬತ್ತನ ನಾರ್ಮಲ್ ಹೆಂಗೆ ಬಂದಿತ್ತೀರಿ ಸೊ ನೀರಿಗೆ ಒಂಜಿ 2 days ದ ಮರ್ದು ಕೊರ್ಪೆ ಮಾತ್ರೆ ಕೊರ್ಪೆ ಐಟಮ್ ಇನ್ನು ಸ್ಟಾಪ್ ಆಯ್ಜಿದ ಇರು ಸ್ಕ್ಯಾನಿಂಗ್ ಮನ್ಕೊಡೋದು ಬಂದಿತ್ತೇರು ಬಟ್ 2 ದಿನ ಒಟ್ಟೆ ಹೆಂಗೆ ಬ್ರೆಸ್ಟ್ದ ಬೇನೆ ಕಮ್ಮಿ ಆಂಡ್ ಬಟ್ ಏನು ಪ್ರೆಸ್ ಮಂಪರ್ ಇತ್ತರ್ತ್ಲ ಪೋತುಜಿ ಆ ಉಂಟ ಇಜ್ಜಂತು ಯಾರು ಪೋತುಜಿ ಕೆಲವರಿಗೆ ಎಂಚ ಪಂಡ ಮಸ್ತ್ ಕಲ್ಲು ಕಟ್ಟಿನೇ ಪೇರು ಪಿದೆ ಬರೋಂದೇ ಉಪ್ಪು ಅಂದತೆ ಈಗಲೇ ಎಕ್ಸ್ಪೀರಿಯನ್ಸ್ ಉಪ್ಪು ಏರ್ ಮಾತ ಫೀಡಿಂಗ್ ಮದರ್ಸ್ ನಾಕು ಇರ್ತಿಲ್ಲ ಯಾಕಲೆ ನನ್ನ ನೆಕ್ಸ್ಟ್ ಪ್ರಾಬ್ಲಮ್ ಪಂಡ ಒಂದು ಮಸ್ತ್ ಮಾತ್ರೆಗ್ಲ ಬರ್ಪುಣ್ ಅಂತ ಅನ್ಪಿನತ್ತೆ ಕೆಲವರಿಗೆ ಬರ್ಪುಣ್ ಎಂಕ ಬೈದೇನೆ ಸೊ ಎಂಕ ಬತ್ತಿನ ಇರ್ದವ್ರೆ ನಿಕ್ಲೆಗ್ಲ ಪನೊಂದಿಲ್ಲ ಆತಿ ಅವೇ ಒಂತೆ ಕಲರ್ ಬರೋ ಚೇಂಜ್ ಉಪ್ಪುಂಡು ನಾರ್ಮಲ್ ನಿಕ್ಲೆ ಗೊತ್ತಿಪ್ಪು ಆ ಪ್ಲೇಸ್ ಪೂರ ಬೇನ
ನನಗೆ ದಾಲ ಮನ್ಪರ್ಲ ಮೂಡಿಪ್ಪುಜಿ ಸೊ ಅದಕ್ಕೋಸ್ಕರನೇ ಒಂಜಿ 2 ದಿನ ಬುಡ್ದಿಯಾನು ವೀಡಿಯೋಸ್ ಮಂತೊಂದಿಲ್ಲ ಸೊ ಪೇಯ್ನ್ ಕಮ್ಮಿ ಆಯ್ಬೇಕು ಎಂಕ್ಲ ಗೊತ್ತಾವಡತ್ತೆ ಅದಕ್ಕೋಸ್ಕರ ಸೊ ಇತ್ತಲ್ಲ ಉಂಡು ಮೆಡಿಸಿನ್ ಚಾಲು ಉಂಡು ಅವನ್ ಜೊತೆ ನೋಡು ಕಾಂಡೆ ಭಯ ಸೊ ಪ್ರಾಬ್ಲಮ್ ಇಜ್ಜಿ ಅಂಚ ನಿಕ್ಲೆಗೆರೆ ಆಂಡಲ ನನ್ನ ಅಂಚ ಮಿನಿ ಆಂಡ ಅವರನಿ ಕುಲ್ಲ ಕನ್ಸಲ್ಟ್ ಮಲ್ತೊಂದು ಡಾಕ್ಟರ್ ಬಟ್ ನಿಕ್ಲೆಗೆ ಒಂಜಿ ಸಮಸ್ಯೆ ಇಂಚಿನ ಬರ್ಪುನೊಂದು ಪಂದ್ ಇತ್ತಂಡ ಪ್ರಿಕಾಷನ್ ನಿಕಲ್ದ ರೆಡಿ ಇತ್ತಂಡ ಸೊ ಪ್ರಾಬ್ಲಮ್ ಇಜ್ಜಿ ಪೋಡಿಡೊಂದು ಇಜ್ಜಿ ಬಟ್ ಹೆಂಗೆ ಪೋಡಿಗೆ ಅಂಡ್ ನಿಕ್ಲೆಗೆ ಅವು ಪೋಡಿ ಯಾರ ಬಲ್ಲಿ ಅದಕ್ಕೋಸ್ಕರನೇ ಅನ್ನೊಂದೇನೆ ಶೇರ್ ಮಂತೊಂದು ಸೊ ಆತ ಟಿಪ್ಸ್ ಪೂರ ನಿಕ್ಲೆ ಕೊರ್ಪಿನ ಹಿಡ್ದವರ ಎಂಕ್ದಾದ ಮತ್ತು ಎಕ್ಸ್ಪೀರಿಯನ್ಸ್ ಆತ ನಾವೇನು ನಿಕಲೊಟ್ಟಿಗೆ ನಾನು ಡೆಫಿನೆಟ್ ಆದ ಶೇರ್ ಮನ್ಪೆ ಸೊ ಓಲ ನಾಚಿಗೆ ಇಜ್ಜಿ ದೇಹಂಡ ಒಂದು ಪೂರ ಆಪಿನೇ ದಾಲ್ ಮನ್ಪರ್ಲ ಆಪುಜಿ ಸೊ ಪ್ರಾಬ್ಲಮ್ ಗೊತ್ತಿತ್ತಂಡ ಸೊಲ್ಯೂಷನ್ಲ ನಮಕ್ ತಿಕ್ಕೊಂಡು ಸೊ ಆತೆ ನಾನೈತೆ ನಮ್ಮ ಮಾಮ್ಸ್ ಕಿಚನ್ ದಾದ ಮತ್ತು ವರ್ಕ್ ಅವನೊಂದು ತೂದ್ ಬರ್ಕ ಸೊ ಏನೊಂದು ಮಿತ್ತು ಬರ್ಪುಂಡು ನಮ್ಮ ಮಾಮ್ಸ್ ಕಿಚನ್ ಕನ್ನಡ ಚಾನಲ್ದು ಅವ್ಳು ಜಾಸ್ತಿ ಅದೇ ನಾನು ವೀಡಿಯೋ ಮಾಡ್ಕೊಂಡು ಬಟ್ ಇತ್ತು ಮನ್ ಪೂಜಿದೆ ಬಂಡ ಬರ್ಸದ ಟೈಮ್ ಪೂರ ಆ ಪ್ಲೇಸ್ಗೆ ಪೋರ ಬಜ್ಜಿ ಮಸ್ತ್ ಪಜಿರ್ಬೈತಂತಲ್ಲಿ ಮಸ್ತ್ ಪೂರ ಪಜಿರ್ಬೈದಲ್ಲಿ ನಾನು ಔಟ್ಡೋರ್ ಪೂರ ಮಲ್ತೊಂತೆ ಬಟ್ ಮರಿಯಾಲದ ಟೈಮ್ ಆಯ್ತು ನಾನೈತೆ ನಾನು ನೆಕ್ಸ್ಟ್ ಪೂರ ಪಜಿರ್ ಜತ್ತಿ ಬೊಕ್ಕ ಪಿರೋರ ಸ್ಟಾರ್ಟ್ ಮಾಡ್ಬೋದು ನಮ್ಮ ಕನ್ನಡ ಚಾನಲ್ ವೀಡಿಯೋ ಐಟ್ ಜಾಸ್ತಿ ಅದು ಶಾರ್ಟ್ಸ್ ಮನ್ಪಂದೆ ಉಲ್ಲೆ ಫುಲ್ ವೀಡಿಯೋ ಬೊಡ್ಚಿ ಟಿಪ್ಸ್ ನೆಟ್ಟೆ ಪನ್ಪೆಂದುಲ್ಲೆ ತೂಕ ದಾದ ಹಾಪಣಂದು ಪಂದು ಸೊ ನಮ್ಮ ಮಾಮ್ಸ್ ಕಿಚನ್ಗೆ ಪೋಯಿ ಗೈಸ್ಲೆ ನಮಗೆ ಒಂಜಿ ಹೊಸ ಸ್ಟಾಫ್ ಬೈದಿರ್ತಲಿ ಹಾಯ್ ಮಲ್ಲೆ ಹಾಯ್ ಯಾರು ಮುಂಚೆ ತೊಟ್ಟು ಪುರ ಅದೇ ತೊಂದ್ರೆ ಆಶಾ ಆಂಟಿನ ಹೆಲ್ಪರ್ ಆರು ಸೊ ಆಶಾ ಆಂಟಿಗೆ ದಾದ ಮಾತ ಬೋಡು ದಾದ ಮಾತ ನೀಡುಂಡು ಅವೇನ್ ಪೂರ ಮಲ್ಪರೆ ಸಹಕಾರಿ ಸಾರಿ ವೈದ್ಯರತೆ ಅದೇ ಇದಕ್ಕ ಹಾ ಜೈ ಆಶಾ ಆಂಟಿ ದಾದ ಮಾತೊಂದು ತೂಕಪ್ಪಿ ಗೈಸ್ಲೆ ಆಶಾ ಆಂಟಿ ನೀ ಚಿಕನ್ ಸುಕ್ಕದ ಪೊಡಿ ಮಾಡ್ಕೊಂಡು ಇರ್ತದೆ ಫ್ರೈ ಮಾಡ್ತೊಂದಿಲ್ಲ ಇದು ಚಿಕನ್ ಸುಕ್ಕ 8 kg ಆಂಟಿ 8 kg ಅಂದಾಜು ಮಾಡ್ತೊಂದಿಲ್ಲ 1.5 kg ಸೊ 1.5 kg ಮಾತ್ರ ಜಾಸ್ತಿ ಬೋರ್ಡ್ ನಾನು ಹಿಟ್ಟಿಗೆ ಮಲ್ಲಿದ್ದಿ ನಮ್ಮ ಲೈನ್ ಸೇಲ್ಗೆ ತೆಲ್ಲ ಶನಿವಾರಕ್ಕೆ ಪಿರಾರ ಮನ್ಕೊಡಾಪು ನೀರು ಅವೇ ಪೂರ ದೀತೇವೆ ಫ್ರೈ ಮಾಡ್ತಾರಲ್ಲ ಎಂಗಲ್ಲ ಸಾರದಕ್ಕ ಸ್ಟಿಕ್ಕರ್ ಬರ್ತಾವ ಅದ್ರಲ್ಲಿ ಇರ್ತಾರೆ ಕೋರಿ ಸುಕ್ಕದಕ್ಕೆ ಸಾಮಾನು ಪೂರ ಬಾರ್ದು ಹಾ ಸರಿ ಆಂಡ್ ದಾದನ ಮೂಲಂಜಿ ಎಂತ ಸಮಯ ಬೇಕು ಬಿಟ್ಬಿಡು ದಾ ಎಂದು ಗೊತ್ತುಜಿ ಅವಾಗಲ್ಲ ಪೇಪರ್ ಮಿಸ್ಟೇಕ್ ಅದಾದಂದು ಗೊತ್ತುಜಿ ಸತ್ತೆ ಅವೇ ಪೂರ ಮೂಲ ಸ್ಟಿಕ್ಕರ್ ಪೂರ ಆಲ್ರೆಡಿ ಪತ್ತಾಗೈತಿತ್ತು ಮಸಾಲ ಪೌಡರ್ಲ ಉಂಡು ಸೊ ಓಡು ನಿಕ್ಲೆಗೆ ಅವು ಮಾತೆಲ್ಲ ರೆಡಿ ಉಂಡು ತಲೆ ಪೂರ ಲೈನ್ ಸೇಲ್ಗೆ ಎಂಕಲು ಸ್ಟಾಕ್ ಮಲ್ತಿದ್ದೀನಿ ಸ್ಯಾಟರ್ಡೆ ಮಿನಿ ಕೊನೆ ಯಾರೆ ಅಂಚ ಸೊ ಒಂದು ಅದೇ ಕಾಪಾಡ್ದೀನಿ ಕೋರಿಗೆನ ಕೋರಿಗ ಅಂಚ ಓಕೆ ರೆಡ್ ಪಾತೆರ ಮನ್ಲೆ ಸಾಂಬಾರ್ ಪುಡಿ ಮತ್ತೆ ದೇತನ್ಲೆ ಸಹಕಾರಿ ಸಾಲೆ ಬಾಲೆದ ಉಂಡು ಅಂದೆ ಅವಿನ ಒಂದು ಸಹಕಾರಿ ಸಾಲೆ ಕಂಪನಿ ಮಲ್ಲ ಮಲ್ಲೆ ಅವೇ ಅದೇ ಆಶೀರ್ವಾದ ಉಪಾಡು ಅಂದೆ ಅಂಚ ಜೈ ನಿಂಕಲ್ಲ ಕುಡೊಂಜಿ ಸ್ಟಾಫ್ ಓಡೆ ಪೋಪೇರನ್ ಪಂಡ್ರೆ ಪೂಜಾರು ಉಲ್ಲರ ಅದ ಸೋಂಕೇನ್ ಓಡೆ ಅರೆ ನಾಡೊಂದು ನಾನು ಪೋಪಿನಿತ್ತೆ ಅರ್ಡ ಪಾತಾರಂತೆ ಜಾಲಿ ಆಪುಂಡು ನಂಗೆ ಅಂಚ ವೇದ ಮೇಡಮ್ ಓಡೆ ಪೋಯೇರಿಯಾ ಅರೆ ನಾಡೊಂದು ನಾನು ಒಂಜಿ ಸುತ್ತ ಹಾಕಿಯ ಮೂಲು ಇರ ನಾಡೊಂದು ಒಂಜಿ ಸುತ್ತ ಹಾಕಿಯ ನಂದು ದಾದೆನ್ ತೊಂಬುಡ್ ಪಾಡ್ರೆ ಲಾಡ್ ಮಲ್ಪರೆ ಲಾಡ್ ಮಲ್ಪರೆ ಅಂಚ ಅದೇ ಅದೇ ಅಂಚ ಎಂಕಲ್ನ ಮೇಡಮ್ ನಾನು ಕೆರೆಂಗ್ ಮುಂದ ಅಪ್ಪಳ ಮಲ್ಪೇರಿಗೆ ತೂವಡೆ ಎಂಚ ಮಲ್ಪೇರಿ ಅದೇ ಕೆರೆಂಗ್ದ ಅಪ್ಪಳ ಯಾಪ ಅನ್ಪುನು ನಾಳೆನಾ ನಾಳೆ ಹಾ ಎಲ್ಲೆ ಬಿಸಿಲು ಆದ್ರಲ್ಲ ಈಗ ಗೊತ್ತೇ ಆಗುದಿಲ್ಲ ಬಿಸಿಲು ಯಾವಾಗ ಬರ್ತದೆ ಮಳೆ ಯಾವಾಗ ಬರ್ತದೆ ಅಂತಾನೆ ಗೊತ್ತಾಗುದಿಲ್ಲ ಅಲ್ಲ ಬೇಸಿತ್ತೆ ಮತ್ತೆ ಕಜಿಪುರ ಮಲ್ಪರಂಡು ಜತ್ತುಲಿ ಇಕಡೆ ಪೋಯಿನಾಲ್ ಪೂರ ಲತ್ತಂಡೆ ಪೂರ 19 ಇತ್ತೆ ಅಂಚೆ ರೋಶಿ ಲತ್ತಂಡೆ ಉಂಡೆ ಕಡೆ ಕೊಡಿ ಪೂರ ತೆತ್ತಾಂಡು ಅಂಚೆನೆ ಅಂತೆ ಮುಂಚೆ ಉಂಡು ತುಳಿದೇನಂತೆ ಫ್ರೈ ಮನ್ಪೋಡು ಸೊ ಈ ಲತ್ತಂಡೆ ಉಪ್ಪು ಕರಿ ಮನ್ಪೋಡು ಗೈಸ್ ಅಂಚನೆ ಇತ್ತೆ ಬರ್ಸ ಪೂರ ಉಂತುಂಡತ್ತೆ ಐತೆ ಪೂರ ಕೂಡ ನುಂಗಾರೆ ಪಾಡ್ದಿರ್ತುಲಿ ಒಂದು ಮರ್ದಗ್ ಮನಾರ ಮರ್ದಗ್ ಒಂದೇ ನುಂಗಾದೆ ಮಲ್ಪು ನೆಂಕುಲು ಸೊ ಮನಾರ ಮರ್ದಗ್ ನುಂಗಾರೆ ಪಾಡ್ದೇರು ಅಂಚನೆ ಸಿರ್ಲಾಕ್ಗೆ ಪೂರ ಮೂಲ್ ಪಾಡ್ದಿರ್ತುಲಿ ಸೊ ಮೂಂಗ್ ದಾಲ್ ಮಸೂರ್ ದಾಲ್ ಗೋಧಿ ಕಡಿ ಊರಲ್ಲುಂಡು ಆಜಿ ತಿಂಗೊಲ್ದ ಮಿತ್ತದ ಜೋಕ್ಲೆಗ್ ಕೊರ್ಪಿನ ಜನ ಸಿರ್ಲಾಕ್ ಐಕೋಸ್ಕರನೇ ಲಾಯ್ಕ್ ಮಂತದ ದೆಕ್ಕದು ನುಂಗಾದು ಪೊಡಿ ಮನ್ಪುಂಡು ನಮ್ಮ
ಸೊ ಅಂಚನೆ ಬೇತೆ ಬೇತೆ ಟೈಪ್ಸ್ ದ ಪ್ರಾಡಕ್ಟ್ಸ್ ಉಂಡು ಬೋರ್ಡ್ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮಾಡ್ಲಿ. ಗೈಸ್ ಅಂಕಲ್ ಪಾರ್ಲರ್ ಇಲ್ಲದ ಪಾರ್ಲರ್ ಹೋದ್ ಬರ್ತೀನಿ ಐಸರಕ್ಕ ಬೇರೆ ಸುಗಂಧಕ್ಕ ಭಾರಿ ಅಪರೂಪ ಪೇರ್ ಅಂಚ ದಾರೆ ನಾಡೊಂದೇ ಬರ್ತಾ ಇಂಗ್ಲು ಇಲ್ಲಾಗೆ. ಸೊ ತಿಕ್ಕಿಯರು ಅಂಚ ಒಂಜಿ ಇನಿಯೇ ಮದ್ರಂಗಿ ಇನ್ನಿಯೇ ಎಂಕ್ಲೆ 2 ಜನಕ್ಲೆ ಪುಡ್ಸೋತು ತುಲೆ ಎನ್ನ ಕಡೆ ಅವನ ನಿಕ್ಲೆಗೆ ಬುಧವಾರ ಇತ್ತನ್ ಮಂಗಳವಾರ ಇತ್ತನ್ ಸೋಮವಾರ ಇತ್ತನ್ ನಿಕ್ಲೆ 8 ದಿನ ಪುಡ್ಸೋದು ಜಿನಿಯೇ ನಿಕ್ಲೆ ಪುಡ್ಸೋದು ಅಂಚ ಗೀತಕ್ಕ ಒಂಜಿ ಅಲ್ಪ ಬನ್ನಾಗ ಬರ್ಪಿ ಬಂದಿರ್ ಸೊ ಅರೇನ ಪಾಡೊಂದು ಬರ್ತೀನಿ ಅಂಕಲು ಇತ್ತೆ ವಾಕಿಂಗ್ ಮಾತೊಂದು ಉಳ್ಳಿತಲೆ ಇದೊಂಬುಗು ಇಂಕ್ಲಿದ್ದು ಇಲ್ಲ ಮುಟ್ಟ ಸುಗಂಧಕ್ಕ ಕೊರಿಯೇರಿ ಅಂದ್ ಬಾರಿ ಇಷ್ಟ ರೀ ಕೋಡೆ ಅಂಕಲೇ ಕೋಡೆ ಇತ್ತಂಡೆ ಅಂಚಕೇನೋ ಅಂತೀರಿ ಉಂಡದೆ ಮೂಲ ಒಂದು ತಿಕ್ಕೊಂಡಾರೆಗೆ ಎಂಚಲ್ಲ ಅಂಚ. ಸರಿ ಗೈಸ್ ಪೋಯಿ ನನ್ನ ತುಕ ನೆಕ್ಸ್ಟ್ ದಾದ ವ್ಲಾಗ್ ಆಪುಂಡು ಕಂಟಿನ್ಯೂ ಆಪುಂಡು ಅಂಕಲ್ ಪಿದಡಿಯ ಮದ್ರಂಗಿಗೆ ಅಮ್ಮನಕಲು ಆಲ್ರೆಡಿ ದುಂಬು ಬರ ಪೋದಾತಂಡೆ ಯಾನ್ ರಾಜರು ಸಾನಿ ಲೇಟ್ ಲೇಟ್ ದಾಲೆಂಜಿ ಸಾಧಾರಣ 4 ಗಂಟೆ ಲೇಟ್ ಮುಟ್ಟಾವೆ ಅಂದ್ ಸೊ ತೂಕ ಮದ್ರಂಗಿದ ವೈಬ್ಸ್ ಪುರ ಎಂಚೊಪ್ಪುಂಡು ಬಂದ್ ಇತ್ತೆ ಪೋವಂದಿಲ್ಲ ತೊಲೆ ಇತ್ತೊಂಜಿ ದಟ್ಟವಾದ ಕಾಡುಲ್ಲ ಅಂಕಲ್ ಕಾಡತ್ತ ನಾಡ ನಮಕ್ ಕಾಡತ್ತು ಸಿಟಿ ಹತ್ತಿರ ಹಾಕ್ಲಿಕ್ಕೆ ಕಾಡೆ ಮಸ್ತ್ ಮರ ಒಂದು ಮಸ್ತ್ ಕಾಡು ಉಂಡು ಪಲಿ ಮಾರ್ದು ಮುಟ್ಟೋಡಲ್ಲ ಅಂದ್ ಪಲಿ ಮಾರ್ದು ಮುಟ್ಟೊಂದು ಅದು ಲೈಟ್ ಪುರ ವರ್ಷ ಲೈಟ್ ಕೋರಿದ ಫಾರ್ಮ್ ಕೋರಿದ ಫಾರ್ಮ್ ತುಲೆ ಓ ಬಾರಿ ಜಿಗ್ಗ ಲೈಟ್ ಬಂದಿರತ್ತೆ ಕೋರಿಲೆಗಂತೆ ಕತ್ತಲು ಬಡ್ಚಿನ್ ಅದೇ ಕೋರಿದ ಫಾರ್ಮ್ ಬಗ್ಗೆ ಗೊತ್ತು ಜೊತೆ ಅವ ಅಂದಿಜಿನಲ್ಲ. ಸರಿ ಗೈಸ್ ಪೋಯಿ ಎಂಚ ರೆಡಿ ಆತ ಅಂತ ಗೊತ್ತು 10 ನಿಮಿಷ ರೆಡಿ ಆತೆ ಅದೇ ರಾಜರೇ ನಮ್ಮ 10 ನಿಮಿಷ ಎನ್ನ ಹಾಪಿನಿ 10 ನಿಮಿಷ ಎನ್ನಲೆ ಜಿಜ್ಜಿ ನಾರ್ಮಲ್ ಅದು ಪುಂಜೋಕ್ಲೆ ಜಾಸ್ತಿ ಟೈಮ್ ದೆ ತೊನ್ವೇರೆ ಇರ ಫನ್ಲೆ ನಾರ್ಮಲ್ ಅದು ದೆ ತೊನ್ವೇರೆ ಆಂಡ ಪಿದಾಡು ಜೇರು ಸಣ್ಣ ತುಲೆಂಗಲ್ಲ ಸಣ್ಣ ಬಬ್ಬ ಆರ್ ಜಾಲಿ ಆರ್ ಎನ್ನಲ ಕನೆ ಸಿಂಪಲ್ ಆರ್ ಕಾರಡು ಬಿದಡ್ಡಿ ದಾಲ ಇಲ್ಲಡ್ ದಾಲ ಒಂಜಂಗಿ ಬಾರ್ದಿತ್ತೆ ರಾತೆ ಬಕದ ಪೂರಾರಿಗೆ ದಾಲ ಬಕ್ಕುಚಲ್ ಬಡ್ಚೋಡೊಂದು ಲೆಜ್ಜಿ ಸ್ಟಿಕ್ಕರ್ ದಿ ಓಡೊಂದು ದಾಲ ದಿಯರ ಬುಡ್ಪಿನೆ ದಿ ಬಕೊಡೆ ದೀಪಿನ್ ಅತೆ ಜಾಲಿ. ಸರಿ ಗೈಸ್ ಪೋಯಿ ನನ್ನತೆ ಮುಲು ರಾಜರಿಗೆ ತೋಜ್ಜಿ ಬಂಡ ಒಂಜಿ ಗಾಡಿ ಪೋಪುನಾತಿ ಸಾದಿ ಉಂಡು ಅಂಚಿ ನನ್ನೊಂಜಿ ಗಾಡಿ ಬತ್ತನ ಒಂಜಿ ಸತಿ ಗಾಡಿ ಬತ್ತನಿತ್ತೆ ಚಾಂಡ್ಲ ಅಂಚಿ ಇಂಚಿ ಅಂಚಿ ಇಂಚಿ ಮಾಡ್ದ ಜಾಗೆ ಇಜ್ಜಿನೆತೆ ಅಂಚ. ಸರಿ ಪೋಯಿ ಅಮ್ಮನಕಲ್ ಪುರ ಒಳ್ಳೆ ಇರತ್ತೆ ಅವಳು ತೂಕ ಹೆಂಗಳು ಬೋನಗ ಮದ್ರೆಂಗಿಡ್ ಡ್ಯಾನ್ಸ್ ಆದಿಪ್ಪುಂಡ ಒಣಸ ಆದಿಪ್ಪುಂಡ ಗೊತ್ತಿಜ್ಜಿ ಹಾ ತುಲಿ ಜೈ ಪೋಯ್.